Kausi Kulgana State Bank Indue. Papa. Poi. Oh, good crab, Jenny. So Shriya full happy. Kaushi dakkadabodu ಕಾಲ್ ಗಂಟೆ ಆತ ನಲ್ಲ ಕೌಶಿನ ಅಡ್ರೆಸ್ ಇಜ್ಜಿ. Good morning guys, welcome to the channel Dream Vlogs Kudla. So last video to odu polnikulu mast correction la maltade alpa mast mistake la maltade. So enke zada pande am pandila kane guidance ittiji. So ಐದರ ಬಗ್ಗೆ ಮಸ್ತ್ ಗೈಡೆನ್ಸ್ ಸಿಕ್ಕನೆ ಬೇತೆ ಚಾನಲ್ ದ ಕುಲ್ಲ ಸಪೋರ್ಟ್ ಮಾಡ್ತಿದ್ದಾರೆ, ಎಸ್ಪೆಷಲಿ ಸಾಯಿಸ್ ಚಾನಲ್ ದ ಭೂಮಿಕಾ ಮೇರ್ಲ ಮಸ್ತ್ ಸಪೋರ್ಟ್ ಮಾಡ್ತಿದ್ದಾರೆ. ಸೊ ಇನ್ನಿನ ಮಂಜಿ ದಕ್ಕೆ ಪೋವೊಂದಲ್ಲ ಮೀನು ಕನಕ ಅಂದ್ರೆ ದಕ್ಕೆ ಪೋಯಿ ಬೊಕ್ಕದೊಕ್ಕ ದಾದ ಮತ್ತೆ ಮೀನು ತಿಕ್ಕೊಂಡು ಇನ್ನು ನಮ್ಮೊಟ್ಟಿಗೆ ಕೌಸಿ ಇಲ್ಲೇರಿ ಬೊಕ್ಕ ಪೊಪ್ಪಲ ಬರೋಂದಿಲ್ಲೇರಿ ಬಲೆ ಚಾರ್ಲಿ ಇನ್ನು ನಮ್ಮ ಚಾರ್ಲಿ ಎಲ್ಲ ತಂಬು ಒಂದಿಜ್ಜ ದಯಪಂಡ ಮುರಣೆಲ್ಲ ತೊಂಬತ್ತಿನ ತೂತೊಲ್ಲಿ ನಿಕಲು. ಸೊ ಇನ್ನು ಚಾರ್ಲಿನ ಮೂಲೆ ಬುಡ್ದು ಪೋವೊಂದಿಲ್ಲ. Charlie, hi ban, hi. Mulu poppanottige dadana Baleಗೆ ಹೆಲ್ಪ್ ಮಾಡ್ತಂದಲ್ಲ. Charlie ಬಲೆ ಗುಲ್ಲೆ ಬಲೆ Charlie ಪಪ್ಪ ದಾದ ಅಲ್ಪನ್ ತುಲ ದಾದ ಅಲ್ಪನ್ Charlie hi ಇಡಬಲ್ಲ ಬಲೆ Charlie ನಾವಿಲ್ಲ ತಗೊಂದಲ್ಲ ಗೊತ್ತದು. ಫಸ್ಟ್ ಟೈಮ್ ಡಬಲ್ ತೂಪಿನಿ ಚಾರ್ಲಿ. ಸೊ ಕೋರಿಂದ ಎಂತದೆ ಪೋದು 10 ಜಡ ಯಾವು ಅಲ್ಪದ ಒಲಿ ನಾವಿಲು ಚಾರ್ಲಿ ಮೂಲಲ್ಲ. ಚಾರ್ಲಿ ಬಲೆ ಪೈ ಇಲ್ಲ ಬೈ ಚಾರ್ಲಿ ಬಡ್ಚಿ ಅವಳ ಬಲಿ ಪೂಜೆ ಐಕೆಲ್ಲ ಗೊತ್ತುಂಡು. ಚಾರ್ಲಿನ ಮಂಗೆ ಅಲ್ತೊಂದುಂಡು ಪೊಯ್ ಚಾರ್ಲಿ ಅವು ತಿಕ್ಕುಜಿ ಬಲ ಪಪ್ಪ ರೆಡಿ ಒಂದಲ್ಲೇರು ಪಪ್ಪನ ಪಲ್ಸಾಡು ಅಂಚನೆ ಈಮೇಟ್ ಅಮ್ಮ ಒಲ್ಲೇರು ಬಕ್ಕ ಪಿಂಕು ಬಕ್ಕ ನಮ್ಮ ಕುಟ್ಯಕ್ಕ ಶ್ರೀಯ ಈಮೇಟ್ ಕಲ್ಸಿ ಒಂಜಿ ಕಮ್ಮಿದ ಮಾಸ್ಕ್ ಕೊಡಮ ಇದೆ ತೂಕ ನೆಕ್ಸ್ಟ್ ತೂಕ ನಮ್ಮ ಬೈಕ್ ಪೋಯಿ ದಯಪಂಡ ಅಲ್ಪ ಪಾರ್ಕಿಂಗ್ ದ ಗೊತ್ತುಪ್ಪು ನಿಕ್ಲಿಕ್ಕೆ ದಕ್ಕೆಡು ಎಂಚ ಪಾರ್ಕಿಂಗ್ ಜಾಗ ಇಜ್ಜಿ ಅಂಚ ಅದು ಕೋಡೆ ತೂವಲಿ ಎನ್ನ ಟಾಪ್ ಬಾಕ್ಸ್ ಕಟ್ಟಾದಿತ್ತರು ಬೆಲ್ಟ್ ಮಲ್ ತೊಂಬ ಇದೆ ಕೈತಲ ಒಂಚೂರು ಬೇಲೆ ಉಂಡಿನಿ. ನಮ್ಮೊಟ್ಟಿಗೆ ನೆಕ್ಸ್ಟ್ಗೆ ತುಷಾರ್ ಬರೋಂದಿಲ್ಲೆ ಜಗ್ವಾಮ ಲೆತ್ತೆ ಬರ್ಪುಜೇರಿಗೆ ತುಕ ಅರ್ನ ಬದಲು ತುಷಾರ್ ಬರೋಂದಿಲ್ಲೆ ಅಂಚನೆ ಮಲ್ಲ ಗೋಣಿಲ ಪತ್ತೊಂದು ಪೋಂದಿಲ್ಲ ಇನಿ ಮೀನುಗಾನ ಯಾರ ತೂವಲಿ ದಕ್ಷಿಣ ಗಾಡಿ ಕೈ ಕೊಡ್ತುಂಡು ಸ್ಟಾರ್ಟ್ ಒಂದು ಇಜ್ಜಿ ತೂಕ ಪಾಪ ಕೌಶಿಕ್ ಗಾಡಿ ಬೇತರ್ನಲ್ಲಿ ತಿಕ್ಕೊಂಡು ತೂವೊಂದಿಲ್ಲ ಮತ್ತು ವೇಟಿಂಗ್ ಪಿಂಕಿ ವೇಟಿಂಗ್ ಶ್ರೀಯ ವೇಟಿಂಗ್ ಒಂದು ಮಾತ ವೇಟಿಂಗ್ ಪೋತೆ ಗಾಡಿ ಕನಪೆ ಅಂದು ಏನಾಗ ಪತ್ತ ಮಾರ್ಬೇಕು ಗೊತ್ತಜ್ಜಿ ಕೌಸಿ ಗಾಡಿ ಪತ್ತೊಂಬ ಇದೆ ಇದನ್ನ ಚಡ್ಡಿಡು ಓತಾಡ್ತದೆ ಡೆಪಾಸಿಟ್. ಸೊ ಒಂಜಿ ರಡ್ ಮೂಜಿ ಗಾಡಿ ಪಪ್ಪನ ಗಾಡಿ ರಿಪೇರಿ ಆತಜಿ ತೋಕ ಇತ್ತು ಸದ್ಯಕ್ಕೆ ಐಟು ಪೈ ಬಕ್ಕದು. ಸೊ ನಮ್ಮ ಇತ್ತೆ ದಕ್ಕೆ ಪಿದಾಡೊಂದಲ್ಲ ಮೂಜಿ ಗಾಡಿ ಉಂಡು ಒಟ್ಟಿಗೆ ಮೂಜಿ ಗಾಡಿ ಪೋಂದಿಲ್ಲ ಕಂಡಂತ ಗಾಡಿ ಕೈ ಕೊಟ್ಟು ಒಂಚೂರು ಲೇಟ್ ಆಂಡು ಇದನ್ನು ಈತ ಬಿಟ್ಟು ಆಲ್ರೆಡಿ ನಮ್ಮ ದಕ್ಕೆ ರೀಚ್ ಆದ ಪಪ್ಪ ಅಮ್ಮ ಮಾತ ಎದುರು ಪೋಂದಿಲ್ಲೇರು ಕೌಶಲ ತುಷಾರ್ಲ ಫ್ಯೂಲ್ ಪಡ್ರೆ ಪೋತೇರು ಆಕ್ಲೆ ವೆಯ್ಟ್ ಮಲ್ಪುಗ ಆಕ್ಲ ಒಟ್ಟಿಗೆ ಬೈಬೇಕ ಎದುರು ಪಪ್ಪ ಒಲ್ಲೇರು ದೊಡ್ಡ ಪಪ್ಪ ಒಲ್ಲೇರು ಪಿರೋಡು ಅಮ್ಮ ಒಲ್ಲೇರು. ಸೊ ಇತ್ತ ನಮ್ಮ ಕಾತುಘಾಟ್ ರೀಚ್ ಆತ ಕಾತುಘಾಟಲ್ಲ ಅಂಚ ನಮ್ಮ ಎದುರು ಕುಟ್ಯಾಕ ಒಲ್ಲೇರು ಕುಟ್ಯಾಕಂತೂ ಒಲಿ ನಿಕಲು ಶ್ರೀಯಾ ಸೇ ಹಾಯ್ ಕೌಶಿ
ಸೆಟ್ಗಲ್ಲೇ ತುಷಾರ್ ರಡ್ಗಾಯಿಲ್ಲ ಪಿರೋ ಪತಂದು ಬರೋನಲ್ಲೇ सेंटर नल्ला रीच आती श्रीयाना फन सिटी सो इत ऐडिया पड़ोदल्लि फन सिटी पोयारे ಈವ್ನಿಂಗ್ ಟೈಮ್ ಇತ್ರ ಬರ್ತದೆ ಬಟ್ ಬೈಕದಲ್ಲ ಒಂಚೂರು ಬೇಲೆ ಉಂಡು ಕೋಡೆ ಟಾಪ್ ಬಾಕ್ಸ್ ಕದಿಲ್ದಿನ ಆಯ್ತು ಒಂಚೂರು ನಾನು ಇನ್ನು ಏರು ವೆಲ್ಡರ್ ಸ್ಟಿಕ್ ವರೆಗೆ ಗೊತ್ತಜ್ಜಿ ಸೊ ಎಲ್ಲ ವೆಲ್ಡರ್ ಸ್ಟಿಕ್ ಇನಿ ಒಂಚೂರು ಬೆಲ್ಡಿಂಗ್ ಮಲ್ತದವೇನು ಗಟ್ಟಿ ಮಲ್ಪೊಂಡು ನನ್ನ ಈ ಜನ ಯಾಪಂಡ ಹೈವೇಡ್ ಒಲ್ಲ ತಾಲ್ ನಾವೇನು ಪೆಜೋಮ್ ಬರ್ರೆ ಬಾರಿ ಬಂಗ ಉಂಡು ಕೌಶಿ ದೂರ പോകുന്നില്ലേ ರೂಟ್ ಮಿಸ್ ಅಂಡ ಇಜ್ಜ ಕೌಶಿ ಪೋಯೆ ತು ಗಾಯನ ಪಿರೋಡೆ ಪೋಯಿ ಪಪ್ಪಲ ಪೋಯರು ಆಕುಲು ಪೋಯರು ಎಂಕ್ ರೂಟ್ ಗೊತ್ತಜ್ಜಿ ಎಸ್ ಓಕೆ ರೂಟ್ ಯಾನು ಇಂಚಿ ಬರಂದೆ ಮಸ್ತ್ ಟೈಮ್ ಅಂಡ್ ಅಂಚ ದುಪ್ಪುನಾಗ ಅತುಲೆ ಕುಡ್ಲ ಸ್ಮಾರ್ಟ್ ಸಿಟಿ ಹಂಪನ್ ಕಟ್ಟ ಎಂಚ ಆತನಂದು ಸೊ ಇನ್ನು ಕಾಂಡೆ ಸಿಗ್ನಲ್ ಇಜ್ಜಿ ಎಂಕ್ ಇಡಮುಟ್ಟ ಗೊತ್ತಿತ್ತು ಈ ಮೇಟ್ ಒಂಜಿ ರೂಟ್ ಇಂಚ ಓಪನ್ ಆತನಂದು ಯಾನು ಏಪಲ ಒಲ್ಪ ರೌಂಡ್ ಹಾಕೊಂಡು ಬರೋಂದಿತ್ತೆ లేపన మ్యాక్సిమం నేను సురత్కల్ సైడ్ ఉప్పే ఇంచి ಬರ್ಪೇನೆ ಅಪರೂಪ ಸೊ ಐತೆ ಹಂಪನ್ ಗಟ್ಟೆ ತೂವಲ್ಲಿ ಎಂಚ ಆತನಂದು ಈ ಸರ್ತಿ ಫುಲ್ ಜಿಗ್ ಆತಂಡು ಅಲ್ಲೆಲ್ಲ ಕೆಲವು ಕೊಟ್ಟಿಟ್ಟು ಅಲ್ಪ ಒಂಚೂರು ಬೇಲೆ ಆವೊಂದುಂಡು ಏಪ ಕಂಪ್ಲೀಟ್ ಆಗಿ ಗೊತ್ತುಜ್ಜಿ ನೆಕ್ಸ್ಟ್ ಅಲ್ಲಿ ನಮ್ಮ ಕ್ಲಾಕ್ ಟವರ್ ಸೊ ಒಂದು ಟೈಮ್ ಇನ್ನು ಮಸ್ತ್ ಟೈಮ್ ಆದಿತ್ತಡು ಆಂಡಲ್ಲ ಇತ್ತೆ ನಿಕಲ್ ತೂವಲ್ಲಿ ಕ್ಲಾಕ್ ಟವರ್ ಎಂಚ ಆತಂಡು ಬಂದು ಮ್ಯಾಂಗ್ಳೂರ್ ಕ್ಲಾಕ್ ಟವರ್ ಅಲ್ಲೇರಿ ಎದುರುಡು ಅಂಚ ಕೌಸಿಲ ಒಂಜಿ ಮಾರ್ಕ್ ಮಾಡ್ದು ಹೋದಲ್ಲೇ ಕೌಸಿ ಕುಲ್ಲುಗಾನ ಟಿಕೆಟ್ ಉಂಡಾ ಕೌಸಿನ ಟಿಕೆಟ್ ಉಂಡಿಗೆ ನಮ್ಮ ಮಧ್ಯಾಹ್ನ ಗಿಜ್ಜನ ಬೈಯಾಗ ತೂಕ ಸೊ ಇತ್ತೆ ನಮ್ಮ ರೀಚ ಒಂದು ಬರ್ತೀನಿ ಸ್ಟೇಟ್ ಬ್ಯಾಂಕ್ ಮೂಲೆ ಸ್ಟೇಟ್ ಬ್ಯಾಂಕ್ ಇಂದುವೆ ಪೊಪ್ಪ ಪೋಯರು ಪೊಪ್ಪನ ಪಿರೋಡೆ ಪೋಯಿ ಸಾದಿ ಗೊತ್ತುಜ್ಜಿ ಪೊಪ್ಪಗೂ ರೂಟ್ ಗೊತ್ತುಂಡು ಆನೆ ಒಂಜಿ ಸಲ ನಮ್ಮ ಸ್ಟೇಟ್ ಬ್ಯಾಂಕ್ ಇಂದುವೆ ಸೊ ಪೊಪ್ಪ ಪೋಯಿ Happy? Unda video. Shriya, inde video. Alba hi palle. Hi. Dura pondula Shriya. Oka dadi pondula. Mimmi. Minkane. So Shriya na mimmi gadre pondula. So ite dakke reach ಒಂದು ಬತ್ತ ಗೋಲ್ಡ್ ಪೋರ್ಟ್ ಮ್ಯಾಂಗ್ಳೂರ್ ಎದುರ್ತು ಹೋಲಿ ನಿಕಲು ಓಲ್ಡ್ ಪೋರ್ಟ್ ಮ್ಯಾಂಗ್ಳೂರ್ ಗೇಟ್ ಸೊ ನಂಗೆ ಪೋಯರಪ್ಪನು ಲೆಫ್ಟ್ಗೆ ಪೋಯಿ ಇತ್ತು ಆಲ್ರೆಡಿ ಅಲ್ಪ ಫುಲ್ ಉಪ್ಪು ಫುಲ್ ರಶ್ ಉಪ್ಪು ದಯಪಂಡು ಲಾಸ್ಟ್ ಟೈಮ್ ನಾನು ಕಾರ್ ಬತ್ತಿತ್ತೆ ಕಾರ್ ಪಾರ್ಕಿಂಗ್ ಮಲ್ತದೆ ಕಾರ್ ಪಿರಂದಿರ್ತದೆ ಪೋನಾಗ ಜರ್ಮಡ್ ಕಾರ್ ಬೊಡ್ಸಿ ದಕ್ಕೆ ಕಣಪಿನದ ಅಂತಂದ್ರೆ ಸೊ ಬೈಕ್ ಕಾಣ ಮಲ್ಲಜ್ಜಿ ಒಲ್ಲ ಒಂದು ಎಡಿಟ್ ಗ್ಯಾಪ್ ತಿಕ್ಕಾಣ ದೀವಲಿ ಶ್ರೀಯಾಗ ಆಲ್ರೆಡಿ ಸ್ಮೆಲ್ ಬರ ಸ್ಟಾರ್ಟ್ ಆಂಡ್ ಮೀಂದ ತಡಣಪ್ಪು ಉಪ್ಪೆ ಚುಪ್ಪಿ ಅದೇ ಮಾಸ್ಕ್ಗೆ ಉಪ್ಪಿ ಅಯ್ಯೋ ಶ್ರೀಯಾ ಸ್ಮೆಲ್ ಶ್ರೀಯಾಗ ಉಬ್ಬೇರ ಬರ್ತದೆ ದಾಲಾಬುಜಿ ವ್ಯಾಕ್ ಹೆಚ್ಚಿನ ವ್ಯಾಕ್ ಸೊ ನಮ್ಮ ರೀಚ್ ಒಂದು ಬತ್ತ ದಕ್ಕೆಗೆ ಓ 5 ಸೆಕೆಂಡ್ ಸೊ ದಕ್ಕೆ ಎಂಟ್ರೆನ್ಸ್ ಮೂಲದ ಅದನ್ನ ಕೊರ್ರೆ ಪೊಡು ಟೋಕನ್ ಮೊದಲು ಟೋಕನ್ ತಗೊಂಡಿಲ್ಲೇರಿ ಟೋಕನ್ ಅಮ್ಮ ಮೂಜಿ ಗಾಡಿದಲ್ಲ ಕೊರ್ಲೆ ಹಾಂ ಅದೇ ಪಡೆ ನನ್ನ ಪರ್ಸ್ಗೆ ಕೈ ಪಾಡ್ಲಿಕ್ಕೆ ಅಜ್ಜಿ ಹೋಯ್ ನಮ್ಮ ದಕ್ಕೆ ಎಂಟ್ರಿ ಸೊ ನಮ್ಮ ಗೋಪ್ರೋ ಹತ್ತು ಕಮ್ಮಿ ಬಜೆಟ್ ಮೊಬೈಲ್ ವಿಡಿಯೋ ಮಲ್ತೊಂದಿಲ್ಲ ಅಲ್ಲಿ ಪಿಂಕಿ ಗೋಪ್ರೋ ದೆಪ್ಪೊಡುದುಂಟು ಬಟ್ ಅದು ಬಜೆಟ್ ಇದ್ರಿ ಆಲ್ರೆಡಿ ನಿಕಲ್ ತೋದು ನಮ್ಮ ಕಮ್ಮಿ ಬಜೆಟ್ದ ಬ್ಲಾಗ್ ಪುಚ್ಚೆ ಪೋಂಡು
ಸೊ ಆಯ್ತಾ ಎಂಟ್ರೆ ಮೂಲಂಜಿ ನನ್ನ ಬೈಕ್ ಓಲಾಂಡಲ್ಲ ಗ್ಯಾಪ್ ಹಿಡಿದಿಯಾರಪ್ಪನ ತೂಕ ಇಲ್ಲಿ ಮೂತ್ರ ಮಾಡಬಾರದು ಪೈ ಮೂಲೆದಿಕ್ಕ ಗಾಡಿ ಒಂಜಿ ಸೊ ಆಯ್ತಾ ದಕ್ಕೆ ರೀಚ್ ಆಯ ಬೈಕ್ ಮೂಲೆ ಉಂಟಾದೆ ಹೆಲ್ಮೆಟ್ ಇದು ಪೋಂದಿಲ್ಲ ಹೆಲ್ಮೆಟ್ ಒರಿ ಉಂಟ ಇಜ್ಜ ಅಂದು ಗೊತ್ತೈತಿ ಅಂಥದ್ದು ಪುನಃ ಆಯ್ತ ತೋಲಿ ದಕ್ಕೆದ ಎಂಟ್ರಿ ಟಾಪ್ ಬಾಕ್ಸ್ ಕದೇಳಿ ಮೇನ್ನ ನಿನ್ನ ಇದೆಂಟಿ ಒಂದು ಪೋಯದ ಪೋಣಗ ಸಿರ ಕದೇಳಿ ಅವು ಕದೇಳಿ ಬಣ್ಣ ಬೋಲ್ಟ್ ಲೂಸ್ ಆಯ್ನಿ ಸೊ ಹೆಲ್ಮೆಟ್ ದೂರ ಏರ್ಕೊಂಡೋಗ್ತೀರಿ ಸೊ ಆಯ್ತಾ ಅದಕ್ಕೆ ರೀಚ್ ಆಯ ಪಿರೌಂಟು ಅಲ್ಲಿ ಲೈನ್ ಬರೋದು ಎಂಕ್ಲೇನ 1 2 3 4 5 ತೂಕ ಐತೆ ನನ್ನೆಲ್ಲ ಎದುರ್ಬೋದು ದಾದ ಮೀನು ತಿಕ್ಕೊಂಡು ಗೊತ್ತಜ್ಜಿ ತೂಕ ಸೊ ತೂವಳಿ ಎಂಟ್ರಾಯ ಮೀನು ಸ್ಟಾರ್ಟ್ ಅನ ದಾದ ತಿಕ್ಕೊಂಡು ಗೊತ್ತಜ್ಜಿ ಫ್ರೆಶ್ ದಲ್ಲ ತಿಕ್ಕಡ ಪತಂಪೈ ಅಲ್ಲೇ ಬಂಗುಡೆ ಉಂಟು ಸೊ ನಮ್ಮ ಕೌಶಿ ಮಿಕ್ಸ್ ಆತೆ ಮುಲ್ತುವಲಿ ಮಲ್ಲ ಮಲ್ಲ ಮೀನುಂಟು ನಂಗೊಂಜಿ ಪಪ್ಪನ ಬಜೆಟೆಡ್ ನೋಡಣ್ಣ ಮೀನು ತೋಲಿ ಮೀನ ಸೈಜ್ ನಮ್ಮ ತುಷಾರ್ನಾಥ್ ಮಲ್ಲ ಉಂಟು ಮೀನು ಸೊ ನಮ್ಮ ಕೌಶಿನಿ ವೆಜ್ಗೆ ಕೌಶಿಗೆ ವೆಜ್ ಇಡ್ದಲ್ಲ ಮೀನುಂಡದು ಓಡು ವೆಜ್ ಇಡು ಸೊ ಅದು ತೋಲಿ ಫ್ರೆಶ್ ಬಂಗುಡೆ 110 ಕೌಶಿ ಅವ ಬಂಗುಡೆ ಎಂದು 100 ರೂಪೀಸ್ ಪೈ ನಲ್ಲ ದುಂಪೋಗ ಅಂಚಿದೂಕ ದಾದ ಮತ್ತ ತಿಕ್ಕೊಂಡೊಂದು ಒಂದೊಂದು ತೂಕದೆಲ್ಲ ಬೊಂಡ ಸ್ಪಿನ್ ತಿಕ್ಕಣ ದೆತೊನಗ ಇನ್ನು ಎಂಕುಲು ಬಂದಾಗ ಆಲ್ರೆಡಿ ಲೇಟ್ ಆತುಂಡು ಅಂಚದ ಮೀನು ಬಾರಿ ಕಮ್ಮಿ ಉಂಡು ಬಂಗಡೆ ಖಾಲಿ 50 ರೂಪಾಯಿ ಖಾಲಿ 50 ರೂಪಾಯಿ ನಮ್ಮ ಓ ಮತ ಮೀನುಂಡು ತೊಲೆ ಮಾಮಡ ಕೇಳ ತೊಲೆ ಮೂಲ್ ಬಲೆ ಮಾಮಡ ಕೇಳ ಓ ಮತ ಮೀನುಂಡು ಕೇಳ ತೊಲೆ ಶ್ರೀಯಾ ಬ್ಲಾಗ್ ಮಾಡ್ತಾನಲ್ಲ ಜಂಜಿ ರೋಜನ್ ಗೆಲೆಗೆ ಮುಖಜಿ ದಾದೆ ದಾದೆ ಫಿಶ್ ಒಂದು ಕ್ರಾಬ್ ಜಂಜಿ ಗುಂಜೆಪ್ಲೆ ಅದೇ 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 ಮಾಮ ಜಂಜಿ ಹೋಗ್ತಾರೆ ಎಂಕ ದಾಯಿ ಅವತ್ತು ಎಂಜಿ ತುಲೆ ಓ ಮೀನಪ್ಪ ಒಂದು ಗಟ್ಟಿ ಮಿಂದ ಗಟ್ಟಿ ಕುರ್ಚಿ ಕುರ್ಚಿ ಮೀನು ಕುರ್ಚಿ ಮೀನು ತಿಕ್ಕಂಡು ಶ್ರೀಯಾಗ ಯಾವ ಒಂಜೆ ಮೀನು ಅವು ಬಚ್ಚಿ ಒಂಜಿ ಅವು ಏರಿಗೆ ಒಂದು ಒಂದು ಮಮ್ಮ ಫಿಶಿಗೆ ಯಾಕಂದ ಯಾಕಂದ್ರೆ ಫಿಶಿಗೆ ಆತ ದರ್ಶನ ಕೊರ್ಕ ಅದಕ್ಕಾಯ್ತು ಶ್ರೀಯನ ಜಂಜಿ ಬಾರ್ ಮಾಡ್ತಾರಲ್ಲ ಅಲ್ಲಿ ಏನಪ್ಪ ಜಂಜಿಗೆ 5 ರೂಪಾಯಿ 5 ರೂಪಾಯ ಬಾರಿ ಕಮ್ಮಿ ಜಂಜಿ ಉಂಟು ಬೇಡ 5 ರೂಪಾಯಿ ಸ್ಟಾರ್ಟ್ ಆಗೋದು ಜಂಜಿ ಅಲ್ಲ ನಮ್ಮ ಸ್ವಿಮ್ಮಿಂಗ್ ಪೂಲ್ ಒಂದು ಪಟಾಕ
ನೀರು ಬೂದು ಪಟಕ್ಕ ಮೂರ್ದು ಸ್ವಿಮ್ಮಿಂಗ್ ಮಾಡ್ತಾನೆ ಮೂಲ 2 ದಿನ ಮೀವಾಡ ಹಾಕ್ಬಿಡು ಮುಟ್ಟಾರ ಬಲ್ಲಿ ಶ್ರೀಯಕ್ಕ ನೀನು ಹೋಗಲ್ಲ ಎಲ್ಲ ಹೋಗ್ಬಿಟ್ಟು ಡಿಸೈಡ್ ಆಗ್ತದೆ ತಿರ್ಗೊಂದಿಲ್ಲ ದಾನ ತೋರಿಸಿ ಹೋಗಿಲ್ಲ ತುಂಬು ಸರಿ ಬಂದಾಗ ತಗೋಲಿ ಲಾಸ್ಟ್ ಟೈಮ್ ಫುಲ್ ಮೀನು ಇತ್ತಂಡು ಇದು ಮಸ್ತ್ ಕಮ್ಮಿ ಇಲ್ಲ ಜನಲ್ಲ ಕಮ್ಮಿ ಇಲ್ಲ ಅಂತಾನೆ ఏదన్న 100 ರೂಪಾಯಿ ಬಂತು 1 ಟನ್ ಪೂರ ಬಾಟ್ ಏತಿಗೆ ಏತಿಗೆ ಜೂಡ್ತು ಕಲ ಕೌಶಿ ವೆಜ್ಜಡ್ ಮೀನು ತಿಕ್ಕಣ ವೆಜ್ ಉಂಡು ಓ ಉಂಡು ನುರ್ಗೆ ಸೈಕಲ್ ಜಾಸ್ತಿ ಅಂಡ್ इसको बच्चे तू का नल्ला अदला कन्फर्म आत जा दुंपो का ಇದು ಇನ್ನೊಂದು ಕೆಜಿ ಎತ್ತ 3 ಕೆಜಿ ಉಂಟತ್ತ 3 ಕೆಜಿ ಇನ್ನೊಂದು ಕೆಜಿ ಎತ್ತ ಎತ್ತ 3 ಕೆಜಿ ಮೀನು ಬಿಡಿಯ ದಾದಾ ದಾದಾ ಇನ್ನೂ ಸ್ವಲ್ಪ ಹಣ ಪೂರ ಇರೋದು ಬರಲಣ್ಣ ಖಾಲಿ ಅಲ್ಲೇ 250 ಸೊ ಮೀನಿತ್ತೆ ಅಲ್ಲಿ ನೋಡ ಒಂದುಂಡು ಅಡೆ ಪೊಯ್ ದಾದಾ ಅಂತಲ್ಲ ದಾದಾ ಉಂಡು ಗೊತ್ತಜ್ಜಿ ಇತ್ತ ಹತ್ರ ಬೋಟ್ ಒಯ್ದಂಡು ಅಲ್ಲಿ ನೋಡುದು ಕೌಶಿ ಬಾರಿ ಟೆನ್ಷನ್ ನೀ ವೆಜ್ ಮೀನು ತಿಕ್ಕಜ್ಜಿ ಕೌಶಿಗೆ ಹಾಗೆ ನೀನು ನುರ್ಗೆ ಮೀನು ಅವಡಿಗೆ ತಗ ನೆಟ್ ಅಲ್ಲಿ ನೋಡಿ ಮಲ್ತೊಂದಲ್ಲೇರೆ ಸೊ ಮೀನು ಎದ್ದೊಂಡ ದಾದ ಕಮ್ಮಿಗೆ ದಿಕ್ಕಣ ಜಾಸ್ತಿಗೆ ದಿಕ್ಕಣ ಗೊತ್ತಜ್ಜಿ ಇದು ಬೇನೆ ಆಪಜ್ಜಿ ಸೊ ಶ್ರೀಯ ಫುಲ್ ಹ್ಯಾಪಿ ರೆಡ್ ಮಲ್ಲ ಡಿಸ್ಕೋ ದಿಕ್ಕದಂಡೆ ಶ್ರೀಯನ ಕೈಟ್ ಅವು ದಾದೆ ಮಲ್ಪುಗ ಅಪ್ಪಕೊಂದು ಕಟ್ ಮಲ್ಪುಗ ಎಸ್ ದಿಕ್ಕಣ ಮೀನು ನನ್ನ ಒಳ್ಳೆ ಅಲ್ಪಂಜಿ ಒಲ್ಲ ಕೈ ಮುರ್ಕಾಗ ಬಲೆ ಶ್ರೀಯ ಓ ಸಂಖ್ಯೆಗೆ ಸಾಡಿ ಎಟ್ಟಣ್ಣ ಫ್ರೆಶ್ ಉಂಟದೆ ಸಂಖ್ಯೆಗೆ ಬಡ್ತೀನಿ ಅದು ಸ್ವಾಡಿ ಕಡೆ ಯಾವ್ಯಾವ ಅಡ್ಡಿ ಯಾವ್ಯಾರಿಗೆ ಆಯ್ತು ಮೀಸೆ ಕಟ್ಟ ಮಾಡ್ಕೋರು ಮಾಮಾಡೋರು ತಿರೋಗೋರ್ಲಿ ಓ ನಂಗೆ ಹೋಗೋನಕ್ಕ ಸೊ ತುಷಾರ್ ಮಾಸ್ಕ್ ಬಾಣದ ಕೂಲಿಕಾಂಡ ಕೂಲಿದಕ್ಕಂತ ಬೈದ ದಕ್ಕೆ ಬಾರ್ರೆ ಉಂಡು ಎಂತಲ್ಲ ಕೊಂದು ಬೈದೆ ಅಂದಿಜ್ಜಿ ತುಷಾರ್ ಸೊ ಆಂಡ ಇನ್ನಿಕ್ಕೆ ಮೀನು ಯಾವೊಂದು ತೋಜುಂಡು ಅವು ಬಡ್ಚಪ್ಪು ಸೊ ಅಮ್ಮನ ನಲ್ಲ ಮೀನು ದೆತ್ತೊಂದು ಆತಜಿ ಮೀನು ದೆತ್ತೊಂದು ಆಂಡ್ ನಾನೈತವನು ಕಟ್ಟಿಂಗ್ ಮೂಲೆ ಮಲ್ತುಕೊನಕ ದಯಪಣ ಇಲ್ಲಡಿಕೊಂಡ ಕಟ್ಟಿಂಗ್ ಇಡೀ ದಿನ ಹಾಪುಂಡು ಸೊ ಮೀನು ಮೂಲೆ ಮಲ್ತದು ಕೊನೊಂದಿಲ್ಲ ಆಕೆ ಮಲ್ತುಕೊರ್ಪೆ ಬಂತೇರೆ ತೂಕ ಮೀನು ಪತ್ತೊಂದು ಪೋಯಿ ಸ್ಟಕ್ ಆದಲ್ಲಿ ರೇಟ್ ಮೂಲ್ತು ಅಲ್ಲಿ ಮೀನು ಮೀನು ಕಟ್ಟಿಂಗ್ ಬೈದ
Yes. ಬೇರೆ ಅಲ್ಪಡ್ದೆ ರೆಡಿ ಅದು ಅಲ್ಪಡ್ದೆ ಕಸ್ಟಮರ್ ಕ್ಯಾಶ್ ಮಾಡ್ಕೊಂಡು ಇಡೇ ಬರೋದಲ್ಲಿ ರೀ ಹಾಂ ಮಂಡೆ ಒಪ್ಪಾಡಿ ಲೈನ್ ಮತ್ತು ಮೀನು ಮಲ್ತೊಂದಿಲ್ಲ ರೀ ಇದು ಕ್ಲೀನ್ ಮಲ್ತೊಂದಿಲ್ಲ ಬಟ್ ನಮಗೆ ಇಲ್ಲ ಇಡ್ಬೋದು ಆಯ್ತಾ ಚೋಲಿ ಇರ್ತಾನೆ ಆಯ್ತಾ ಮಂಡೆಲ್ಲ ಒಟ್ಟಿಗೆ ಬರೋ ಮಾಸಲ ಬರ್ತಾನೆ ಒಟ್ಟಿಗೆ ಲಾಸ್ಟ್ ಟೈಮ್ ಮಾತ್ರ ನನಗೆ ಎಕ್ಸ್ಪೀರಿಯನ್ಸ್ ನಾನು ಇಲ್ಲ ಕೊನಪುನು ಮಸಾಲೆ ಬಾಡ್ಲು ಬಾಣಲ್ಲಿ ಇಡ್ಬಿಡ್ತೀನಿ ಆತೆ ಸೊ ಮುಲ್ಪರ್ದು ಅಟ್ಟೆ ಮುಟ್ಟಲು ಒಳ್ಳೆಯದು ಸೊ ಮಾತ್ರ ಕಟ್ಟಿಂಗ್ ಒಂದು ಫಿಶಸ್ ಅಮ್ಮಗೆ ಬಾರಿ ಪೋಟಿಗೆ ಮೀನು ಎಲ್ಲ ದೆಪ್ಪಾರ ಅಂದು ಕಮ್ಮಿ ಮಾಡ್ತಾರ ಅಂದು ಯಾಕಂದ್ರೆ ಹೆಲ್ಮೆಟ್ ಬರ್ತಂದ ಪುಂಜನ ಬೇರೆ ಬರ್ತಮ್ಮ ಇದು ತೊಟ್ಟೆ ಕೊಡ್ತೀರಿ ತೊಟ್ಟೆ ಪುಂಜ ತುಂಬ ಅಮ್ಮ ಒಳ್ಳೆಯರು ಕೌಶಿ ದಕ್ಕದ పోతేనే నల్ల తిక్కదిజే ఓలు పోతేనా పూలేకాండి వహించిపోతేనే ಗೊತ್ತುಂಜಿ ನಡದು పోయి ಸೊ ಕೌಶಿ ದಕ್ಕದಬಹುದು 4 ಗಂಟೆ ಅದ ನಲ್ಲ ಕೌಶಿನ ಅಡ್ರೆಸ್ ಇಜ್ಜಿ ನಮ್ಮ ತೂಕ ದಕ್ಕದಬೋತಿನ ಕೌಶಿ ವಲ್ಲ ತಿಕ್ವೇನ ತೂಕ ಪೈ ದುಂಪೊಯ್ ಕೌಶಿ ತೋಜ್ಜೆ ಮತ್ತೆ ವೆಹಿಕಲ್ ಗಾಡಿ ದಾಡಿ ಪೈ ಟಾಪ್ ಬಾಕ್ಸ್ ಆಲ್ರೆಡಿ ಕದಲ್ದಿತ್ತಂಡೆ ಎಸ್ ಟಾಪ್ ಬಾಕ್ಸ್ ಉಂಟು ಗಾಡಿಯಲ್ಲಿ ಉಂಟು ಬಟ್ ಒಂಜಿ ನೆಟ್ ಕದಲ್ದಂಡು ಸಹಿತ ಟಾಪ್ ಬಾಕ್ಸ್ ನಮ್ಮ ತಿಕ್ಕ ಒಂದು ಪೋಪಿನ ಬೊಚ್ಚ ಅಂದು ಬಂದ ಒಂಜಿ 2-3 ನೆಟ್ ಇಜ್ಜಿ ದೆಪ್ಪಗ ಕೌಶಿನ ಗಾಡಿ ಇದ್ದೀಕ ಕೌಶಿ ತಿಕ್ಕೇನ ಗೊತ್ತಜ್ಜಿ ಕೌಶಿ ಮಿಸ್ ಆತೆ ದಕ್ಕೆ ಬರ್ತದೆ ಆಯ್ನು ಓಲ್ಲ ಒಂಜಿ ಮಂಜಲ್ ವೈಟ್ ಕಲರ್ದ ಮಾಸ್ಕ್ ಮಾಡಿದೆ ಒಂಜಿ ಎಲ್ಲಿ ಚಡ್ಡಿ ಮಾಡಿದೆ ಎಲ್ಲ ಗಂಡಲ್ಲ ತಿಕ್ಕನ ನಾಡ್ದು ಕೊರಡು ಅಲ್ಲೇ ಕೌಶಿ ತಿಕ್ಕಿ ಮಿಸ್ ಆತಿನಾಯೇ ಮಿಸ್ ಆತಿನಾಯ ತಿಕ್ಕೆ ನಮ್ಮ ಟಾಪ್ ಬಾಕ್ಸ್ ಉಂಟು ನಾನು ನಮ್ಮ ಸೀದೈತೆ ಇಲ್ಲಾಗಿ ಪೋಯಿ ಪಪ್ಪ ಮೀನು ಮತ್ತೊಂದು ಫೋನಲ್ಲಿ ನಾನು ಸೀದಾ ಇಲ್ಲ ಪೋಯಿ ಟಾಪ್ ಬಾಕ್ಸ್ ಕೈಟ್ ಮತ ಹೋಗಂದಿಲ್ಲ ಸ್ಟ್ರೆಸ್ ಅಣ್ಣ ತುಲೆ ಟಾಪ್ ಬಾಕ್ಸ್ ಪೈಪ್ ವಾಡ್ನ ಆಪ್ನ ಮಾರೆ ಪಾಡ್ನ ಸರಿತಾ ಮಾಡ್ರೆ ಅಪ್ಜಾ ಪಾಡ್ನಾಗ ಸರಿತಾನೆ ಪಾಡ್ತೀನಿ ಅವು ಕೊನೋಪಿನ ರೈಡಿಂಗ್ ಅಂಚೊಂಡು ಸೊ ಪಪ್ಪನ್ ಲೆಕ್ಕದಲ್ಲ ಉಂಡಿಗೆ ಬಂದರದು ಪೋಯಿ ಪಪ್ಪನ ಪಿರವಡಿ ಎಂಕುಲು ಪೋಂದಿಲ್ಲ ದುಂಪು ಹಚ್ಚಿ ಒಂತ್ಲೆ ಎಂಕುಲ ಬತ್ತ ನಮ್ಮ ಪುಚ್ಚೆಗೆ ಬಾರಿ ಬೇಜಾರಾಪುಂಡು ದಯಪಂಡ ನಮ್ಮ ಮೀನನ್ನು ಕ್ಲೀನ್ ಮಾಡ್ತಿದ್ದೆ ಪತಂಬೋತ ಮತ್ತೆ ಮೀನಿನ ಸ್ಮೆಲ್ಗೆ ಬರು ಪುಚ್ಚೆ ಬಟ್ ಐಕೆ ದಾಲ ತಿಕ್ಕಂದು ಮಲ್ಲೆಜ್ಜಿ ಪಿಂಕಿನ ಸ್ವಾಡಿಡ್ ಒಂಜಿ ಸ್ವಾಡಿಡ್ ಇತ್ತು ಪಾಡ್ಗ ಮಲ್ಲೆಜ್ಜಿ ಪೋಯಿ ಪುಚ್ಚೆ ನಾಯಿ ಬರ್ಪುಜಿ ಅವೇನು ಅಮ್ಮಗ ಮೀನ ಪೊಡಿಗೆ ಒಂದುಂಡು ಮೀನು ಪುಚ್ಚೆ ಕೊನೋಣ ಅಂದು ಸೇಫೆಸ್ಟ್ ಜಾಗಗೆ ರೀಚ್ ಆಂಡು ಪೋಯಿ ನಮ್ಮ ಇತ್ತೆ ಸಹಿತ ನಮ್ಮ ಪೋನಲ್ಲ ಹೋಟೆಲ್ ದುರ್ಗಾ ಮಹಲ್ ಮಣ್ಣಗುಡ್ಡ ಹಾಂ ಪೋಯಿ ಪಪ್ಪ ಆಲ್ರೆಡಿ ಬತ್ತು ಕುಲ್ದೇರು ಸೊ ಕೌಸಿ
ಕೋಡದ ಜಾಸ್ತಿ ಅದು ಪೋಡು ನೀರು ಬರೋದಿಲ್ಲೇ ಕೊಡೆ ಕಮ್ಮಿ ಇದೆ ಬರ್ದು ಪೋಡು ಸಾರಿ ನೀರು ಬರ್ತದೆ ಕಾಂಡಿಡ್ದು ಇಂಕಿನ ಪಲಾವ್ ಒಯ್ದಿದೆ ಒಯ್ಗೆ ಪೂರಿಗೆ ಬಾಜಿದ್ದೆ ಅಂದೆ ಬಟಾಟದ ಪಲ್ಯ ಇಲ್ಲ ತಿಂಪಿನಡು ಕೈ ಮುಗಿನದಲ್ಲ ಉಂಡ ಶ್ರೀಯ ಗುಟ್ಟಿನಿ ಬ್ಲಾಗ್ ಮಲ್ಪೆ ಬಂದು ಮೀನಿನ ಸ್ಮೆಲ್ಗೆ ಬಸಳೆ ಅಂತಲೇ ಸೊ ಇನ್ನಿತ್ತ ಸ್ಪಾನ್ಸರ್ ತಗೋಲಿ ಪಪ್ಪ ಸ್ಪಾನ್ಸರ್ ಕ್ಯಾಶಿಯರ್ ಅಮ್ಮ ಪೋಯಿನಮ್ಮ ಅಣ್ಣ ನಿಕ್ಲನ ಪಿಂಕಿನ ನನ್ನ ಆತಜಿ ಸೊ ಭತ್ತ ನಮ್ಮ ಆಕಾಶ್ ಭವನ ಅಲ್ಲೇ ಒಂದು ನಾಯಿ ಸೊ ಆಲ್ರೆಡಿ ನಮ್ಮ ರೀಚ್ ಒಂದು ಭತ್ತ ಆಕಾಶ್ ಭವನ ಸೆಕೆಂಡ್ ಕ್ರಾಸ್ ಭತ್ತ ಮತ್ತೆ ಇಲ್ಲ ಉಪ್ಪು ಇರುತ್ತೆ ಆಲ್ರೆಡಿ ರೀಚ್ ಆದ ಉಪ್ಪೋಡು ಕೌಶಿಲ ತುಷಾರ್ಲ ಎಲ್ಲ ಟಾಪ್ ಬಾಕ್ಸ್ ಕೊಂಡು ಹೊಲ್ದಿತ್ತೆ ಗೊತ್ತುಜಿ ಅಲ್ಲೇ ಆಕಾಶ್ ಭವನ ಸೆಕೆಂಡ್ ಕ್ರಾಸ್ ವಹಿಸಿದ ಸುಮ್ಮಲು ಅಮ್ಮಮ್ಮನ ಎಲ್ಲೇ ಎನ್ನ ದೊಡ್ಡನ ಲಕ್ಷ್ಮೀ ನಿಲಯ ಎಸ್ ಡನ್ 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 ರೀಚಾಯ ಎಸ್ ಜಪಗ ಶ್ರೀ ಅಜ್ಜನ್ ಮೂಲೆ ಅಂತ ನನ್ನ ದರ್ಶನನ್ನು ತಗೋಲಿ ಒಂದಲ್ಲೇ
ಓಕೆ ಗೈಸ್, ಸೊ ಇನ್ನು ಬತ್ತಿನ ಬೆಲೆ ಮಾತಾಂಡು ತಗೊಂಡು ಕಟ್ಟಿಂಗ್ ಮಾತಾಂಡು ಸೊ ಇನ್ನಿತ್ತ ಬ್ಲಾಗ್ ನೀಡೋಕೆ ಏನು ಮಂತೊಂದಿಲ್ಲ. ಸೊ ನೆಕ್ಸ್ಟ್ ಬ್ಲಾಗ್ ದಿಕ್ಕ ಆತ್ನೇಟ ಟೇಕ್ ಕೇರ್, ಬೈ ಬೈ, ಸಿ ಯಾ.